ಕುತ್ತಾರು ಪಂಡಿತ್ ಹೌಸ್ದ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಬೊಕ್ಕ ಮಹಿಳಾ ವಿಭಾಗದ ಮುತಾಲಿಕೆಡು ಅಟಣೆ ಮಲ್ದಿನ ದೇಶದ 8ನೇ ಸ್ವಾತಂತ್ರ್ಯೋತ್ಸವ ಕಾರ್ಯಕ್ರಮಡು ಸಂಸ್ಥೆದ ಹಿರಿಯ ಸದಸ್ಯರು ಸಾಗರ್ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ದ ಮಾಲಕರು ಹರೀಶ್ ಭಂಡಾರಿ ಧ್ವಜಾರೋಹಣ ನಡಪಾದು 8ನೇ ಸ್ವಾತಂತ್ರ್ಯೋತ್ಸವದ ಶುಭಾಶಯನ್ನು ತೆರಿಪಾಯರು. 80ನೇ ವರ್ಷದಂದು ಒಂಜಿ ಸ್ವಾತಂತ್ರ್ಯ ಉತ್ಸವ ನೇಟಿ ಎಂಕ್ ಫ್ಲಾಗ್ ಹೋಸ್ಟ್ ಮನ್ಪೇರ ಒಂಜಿ ಅವಕಾಶ ತಿಕ್ಕಣಿಂದ ಬಂದ ಎಂಕ್ ಯಾನ ದಿವ್ಯ ಜ್ಯೋತಿಗೆ ಯಾನ ಯಾಪಗಲ ಚಿರಋಣಿ ಆದುಪ್ಪ ಯಾನ ಅಂಚಂದು ಯಾನ ಇಡೆ ಬರ್ತದೆ ಯಾನ ಫ್ಲಾಗ್ ಹೋಸ್ಟ್ ಇತ್ತ ಮನ್ಪೇರ ಬತ್ತಿನಾಂಡ ನೇಟಿ ಏತೋ ಮಲ್ಲ ಮಲ್ಲ ಮುಕ್ಲ ವೀರರ್ ನಗ್ಲ ತ್ಯಾಗ ಉಂಡು ಆಂಡ್ಲ ನೀನು ಮಾತ 8 ವರ್ಷೋಡು ನಮ್ಮ ತಿರಿಯೊಂದು ಬೈದ ಆಂಡಲ ನಮ್ಮಡ ಒಂಜಿ ಕಮ್ಮಿ ಹತ್ರ ಇದಾದ ಬಂಡಲ್ಲ ನಮ್ಮನೆ ನಮ್ಮ ಜೀವನಡೆ ಒಂಜಿ ತ್ಯಾಗ ಜೀವಿ ಇಲ್ಲೇರು ಅಟ್ಲೇನು ಮಾತ್ರ ನಮ್ಮ ಮರತೊಂದು ಬೋದ ಅವು ಏರು ಒಂದು ವಿಶೇಷ ವ್ಯಕ್ತಿ ನಮ್ಮ ಜೀವನಡು ಬಂದಿಂದ ಅವು ಅಮ್ಮಗೆ ಈ ಅಮ್ಮ ಅಂದ ಬಂದ್ಪನೆ ನೇನು ನಮ್ಮ ಇತ್ತದ ಈ ಸ್ವಾತಂತ್ರ್ಯ ಈತ ದಿನ ತಿಕ್ಕದಿಂಡಲ್ಲ ಐನ್ ಮರೆತು ಬಿಡ್ತಾ ದಯಕ್ಕೆ ಬಂಡ ಯಾನ್ಲ ಎಲ್ಲಿ ಒಪ್ಪನಾಗ ಯಾನು ಪೋಕ್ರಿ ಆದಿತ್ತು ಮಸ್ತ್ ಪೋಕ್ರಿ ಆದಿತ್ತು ಏರಲ್ಲ ಹಿಂಗೆ ಉಪದ್ರ ಬತ್ತಂಡ ಬತ್ತನಕ್ಲಾಗ ಯಾನು ಕುಪಿಚೂರು ಪಾಡ್ದು ಪಾಡುಂತೇನೆ ಊದೈಟ್ ನಡಪಾಡಂದು ಹತ್ತು ನನ್ನ ಮುಳ್ಳು ತಕ್ಕೊಂದಿತ್ತೆ ನಡಪಾಡ ಐಟಂದು ಐತಲ ಮಿಗಿಲ್ಲ ಅದು ಎನ್ನ ಚಿಕ್ಕಪ್ಪಗೆ ಯಾನು ಬುಳ್ಳು ಕಲ್ಲು ದೆತ್ತೊಂದು ಪೋದು ಮರತ ಕೊಡಿಟ್ಟದಿತ್ತು ಐಕೆ ದಕ್ಕೊಂದಿತ್ತೆ ಅಂಚಿನ ಸಂದರ್ಭ ಎನ್ನ ಅಮ್ಮ ಏನನ್ನು ಅರದು ಬತ್ತ ಅಂಚ ಮನ್ಪರ ಬಲ್ಲಿಂದ ಬಂಡದ ಅಂಚಿನ ಒಂಜಿ ತ್ಯಾಗ ಜೀವಿ ಅಂಚ ಸಾನೆ ಕೊರ್ನಿಡ್ದವರ ಇಂಥ ದಿನ ಯಾನು ನಿಕ್ಲ ಇದ್ರು ಯಾನು ಫ್ಲಾಗ್ ಹೋಸ್ಟ್ ಮಂತೊಂದುಲ್ಲ ಅಪಗನ ಇಂಚಿನ ವ್ಯಕ್ತಿ ನನ್ನ ಸಮಾಜಡು ನನ್ನ ಗೌರವಾನ್ವಿತವಾದ ಸಮಾಜದ ಉಪ್ಪೇನ ಬಂಡದ ಅಪಗನೆ ಉಪ್ಪೆ ಸಾಧ್ಯ ಜಿ ಆ ಏಪ ನನ್ನ ಫ್ಲಾಗ್ ಹೋಸ್ಟ್ ಮನ್ಪೇರ ಬಂಡದ ಅಪಗನೆ ನನ್ನ ಚುಂಟು ದಿತ್ತುಂಡೆಂಡ ಯಾನು ಇಂಥ ದಿನ ಮುಲ್ಪ ಉಪ್ಪೆರ ಸಾಧ್ಯ ಜನ ನೀನು ದಾಗೆ ಯಾನು ಒತ್ತು ಬಂಡೊಂದುಲ್ಲ ಬಂಡಿನಾಟ ನಂಗಿಂತ 8 ವರ್ಷ ನಂಗೆ ಸ್ವಾತಂತ್ರ್ಯ ಬತ್ತುಂಡಲ್ಲ ನಮ್ಮ ಒಂಜಿ ಗೌರವಾನ್ವಿತ ವ್ಯಕ್ತಿ ಮಲ್ಲ ಪ್ರಧಾನಿ ಅರೆಗೆಲ ಒಂಜಿ 14ನೇ ವರ್ಷದ ಒಂಜಿ ಬಾಲೆ ಒಂಜಿ ಅರೆಗೆ ನೆರಡೊಂದಿತ್ತನಾಡ ನಮಗೆ ಸ್ವಾತಂತ್ರ್ಯ ಆದ ಪ್ರಯೋಜನ ಅಂಚನೆ ಅವು ಐತಲ ಮಿಗಿಲಾದು ಎಂಕ್ ಸ್ವಾತಂತ್ರ್ಯ ತಿಕ್ಕಂಡು ಪಂಡದು ನಮ್ಮ ನಮ್ಮ ಪ್ರಧಾನಿನ ಅಮ್ಮಗಲ ನೆರಡೊಂದಿತ್ತನಾಡ ಅಪ್ಪನೊಂಜಿ ಇತ್ತಿನ ಅಮ್ಮಗಲ ಒಂಜಿ ಗೌರವ ಇಜ್ಜಿಂದ ನಮ್ಮ ತೆಡೊಂದಿತ್ತನಾಡ 8 ವರ್ಷ ನಮಕ್ ಈ ಸ್ವಾತಂತ್ರ್ಯ ತಿಕ್ಕದ ಆದ ಪ್ರಯೋಜನ ಇಂದು ಎಂಕ್ ಮಸ್ತ್ ಬೇಜಾರದ ಸಂಗತಿ ಆಪುಂಡು ಅಂಚಾದ ನಮ್ಮ ವೀರ ವ್ಯಕ್ತಿನೊಟ್ಟಿಗೆ ನಮ್ಮಡಲ ಒಂಜಿ ಅಮ್ಮ ಅಪ್ಪನ ಒಂಜಿ ವೀರ ವ್ಯಕ್ತಿ ಉಳ್ಳೇರು ಅಕ್ಲೆಗೆಲ್ಲ ನಮ್ಮ ಈ ಸ್ವಾತಂತ್ರ್ಯ ದಿನೊಟ್ಟು ನಮ್ಮ ಅಕ್ಲ ಒಂಜಿ ವೀರ ವ್ಯಕ್ತಿಯಿಂದ ನಮ್ಮ ತೆರೆದು ಅಕ್ಲೆಗೆಲ್ಲ ಒಂಜಿ ಗೌರವ ಕೊಡ್ದು ಮುಲ್ಪುಪ್ಪನ ಮಾತ ಒಂಜಿ ಅಮ್ಮನ ಅಕ್ಲೆಗೆಲ್ಲ ಯಾನು ನಮಸ್ಕಾರ ಮಣ್ಣೊಂದು ಎಂಕ್ ಅವಕಾಶ ಕೊರ್ನ ಈ ದಿವ್ಯದ್ಯೂತಿ ಟೀಮ್ಗೆ ಬಕ್ಕ ಮಾತೆರೆಗಳ ಯಾನು ನಮಸ್ಕಾರ ಮಂತೊಂದು ಅವಕಾಶ ಕೊರ್ನಕ್ಕೆ ಧನ್ಯವಾದ ಮಾತಾಡಲ್ಲ ನಮಸ್ತೆ. ಈ ಪೊರ್ತು ದಿವ್ಯ ಜ್ಯೋತಿ ಸೇವಾ ಟ್ರಸ್ಟ್ ವತಿರ್ದು ಜಂಟಿ ಸಂಸ್ಥೆಲದ ಸಹಕಾರಡು ತಿಂಗೊಲ್ದ ಸಹಾಯ ಕಾರ್ಯಕ್ರಮವಾದ ಅನಾರೋಗ್ಯಡು ಪುನಃ ಸ್ಥಳೀಯರು ಶಶಿಪ್ರಭಾ ಕುತ್ತಾರ್ ಬೊಕ ಭಾರತಿ ಕುತ್ತಾರ್ ಮುಗ್ಲೆಗ್ ಪಣವದ ಚೆಕ್ ಬೊಕ 30 ಕಿಲೋ ಅರಿತ ಕಿಟ್ಟನ್ನು ವಿತರಣೆ ಮಲ್ತೇರು. ಅಂಚನೆ ಕುಡ್ಲದ ಗುರುಪ್ರಸಾದ್ ಇಮೆರೆಗಳ ಸಹಾಯವಾದ 30 ಕಿಲೋ ಅರಿತ ಕಿಟ್ಟನ್ನು ವಿತರಣೆ ಮಲ್ತೇರು. ದಿವ್ಯ ಜ್ಯೋತಿ ಸೇವಾ ಚಾರಿಟೇಬಲ್ ಟ್ರಸ್ಟ್ದ ಸದಸ್ಯರು ಕೈತಲ್ದ ದೇವಸ್ಥಾನದ ಅರ್ಚಕರು ರಾಘವೇಂದ್ರ ಹೊಳ್ಳ, ಸಂಜಯ್ ಕೋಡಿಕಲ್, ವಿನಯ್ ಪಂಡಿತ್ ಹೌಸು, ರಾಯನ್ಸ್ ಐಸ್ ಕ್ರೀಮ್ ಮಾಲಕರು ಮನೀಶ್, ಜಗದೀಶ್ ಶೆಟ್ಟಿ, ನಿವೃತ್ತ ಸೇನಾನಿ ಜಗದೀಶ್ ಪಂಡಿತ್ ಹೌಸು, ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ದ ಗೌರವಾಧ್ಯಕ್ಷರು ಅಶೋಕ್ ಪೂಜಾರಿ, ಸೇವಾ ಚಾರಿಟೇಬಲ್ ಟ್ರಸ್ಟ್ದ ಅಧ್ಯಕ್ಷರು ಸತೀಶ್ ಪೂಜಾರಿ, ದಿವ್ಯ ಜ್ಯೋತಿದ ಆ್ಯಂಬುಲೆನ್ಸ್ ಡ್ರೈವರ್ ಮೋಹನ್ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮಡು ಪಾಲು ಪಡೆದಿದ್ದರು. ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ದ ಅಧ್ಯಕ್ಷರು ಯತೀಶ್ ಶೆಟ್ಟಿ ಸಭೆಯನ್ನು ಎದ್ಕೊಂಡು ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ನಡಪೋಣ ಸೇವಾ ಕಾರ್ಯಕ್ರಮದ ಬಗೆಟ್ ಪೊಲಬು ಕೊರಿಯರು. ದಿವ್ಯ ಜ್ಯೋತಿ ಸೇವಾ ಚಾರಿಟೇಬಲ್ ಟ್ರಸ್ಟ್ ಮೂಜಿ ಪಾಪದ ಇಲ್ಲನ್ನು ಗುರುತಿಸದು ಪ್ರತಿ ತಿಂಗಳು ದಿವ್ಯ ಜ್ಯೋತಿ ಸೇವಾ ಚಾರಿಟೇಬಲ್ ಟ್ರಸ್ಟ್ ಪಾಪದ ಇಲ್ಲನ್ನು ಗುರುತಿಸದು ಸೇವೆ ಕೊರ್ಪುನ ಕಾರ್ಯಕ್ರಮನ ಮಂತೊಂದು ಬೈದನು 23-24 ಇಲ್ಲ ಅಂತ ಬರ್ತದೆ. ಐಟ್ಲ 8ನೇ ವರ್ಷದ ಸ್ವಾತಂತ್ರ್ಯ ದಿವಸ ವಿಶೇಷವಾದ ಮೂರ್ತಿ ಬರಡು ಪಂಪನ ವಿಚಾರಡು ಏನಿಲ್ಲ ಮೂಜಿ ಇಲ್ಲನ್ನು ಗುರುತಿಸದು ಒಂಜಿಲ್ಲದ ಒಂಜಿ ಬಾಲೆಗೆ 2 ಜೋಕುಲೆಗೆ ಎಜುಕೇಷನ್ಗೋಸ್ಕರ ಬೊಕ್ಕೊಂಜಿ ಇಲ್ಲದ ಅಕಲ ಬಂಗಗೋಸ್ಕರ ಬೊಕ್ಕೊಂಜಿ ಇಲ್ಲದ ಒಂಜಿ ನಿರಂತರವಾದ ಅಸೌಖ್ಯವಾದ ಪೂನೊಂಜಿ ಬಾಲದ ಮೆಡಿಕಲ್ಗೋಸ್ಕರ ದಿವ್ಯಜ್ಯೋತಿ ಈ ಸಂದರ್ಭಡು ಅಕಲಿನ ಗುರುತಿಸದು ಒಂಜಿ ಸೇವಾ ಮನೋಭಾವನೆಡು ಚಕ್ಕನು ಕೊರನುಂಡು. ಇಟ್ಲ ವಿಶೇಷವಾದಿ ಅಂತ ತೆರಿಪಾಯರು ಪುನೀತೆ ಇಂದು ಪ್ರಚಾರಗೋಸ್ಕರ ಇಂಕುಲು ಮಂತೊಂದು ಪುನತ್ತು ನಮನು ತೂದು ಇಂಚಿಂತನೆ ಸಂಘಟನೆದಕ್ಕಲು ಒಂದು ಮುಂದುವರೆಸಲು ಪಂಪನ ವಿಚಾರ ಭಾವಡು ಎಂಕುಲು ಪಬ್ಲಿಕ್ ಆಡೆ ಮಂತೊಂದುಲ್ಲ. ಇಂಥ ದಿನ ಸ್ವಾತಂತ್ರ್ಯ ತಿಕ್ಕಿನ ದಿನ ಅವೊಂಜಿ ಹರಿಸ್ಮರಣೆಯ ದುಪ್ಪಡು ದಿವ್ಯಜ್ಯೋತಿಗೆ ಬನೊಂದು ಐಕಲ ಈ ಒಂಜಿ ಕಾರ್ಯಕ್ರಮ ಮನ್ಪರ ಎಂಕಲೆಗೆ ನಿಖಲ್ ಎದುರುಡುಪ್ಪುನಕಲ್ಲ ಮಲ್ಲ ಸಹಕಾರ ಉಂಡು ಯಾಪಲ ಅಕ್ಲೆಗೆ ಪೂರ ನನವರ ಧನ್ಯವಾದ ಪನೊಂದು.
ಇನಿ ಬೈದಿನ ಸೇವಾ ಬಲಗದ ಸದಸ್ಯರನ್ನ ಒಟ್ಟಿಗೆನೆ ಆ ಚಕ್ಕನ ವಿತರಣೆ ಮನ್ಪುನು ಯಾಪಲ ಎಂಗಿನ ಬಂಡ ಅಕುಲು ಪಾಪ ಎಂಕ್ಲಿಗೆ ಸಪೋರ್ಟ್ ಮನ್ಪುನು ಮಾತ್ರ ಚಕ್ಕು ಕೊರ್ಪುನು ಬೋದು ಎಂಕುಲೆ ಅಂಚದಿನಿ ಅಕುಲು ಬರ್ಪುಜಿ ಪಂಡಲ ಒತ್ತಾಯ ಮುಖಾಂತರ ದಕ್ಕಲೆ ನೆತ್ತೀನಿ ಸೇವಾ ಬಲಗದ ವಿಚಾರ ಅಂಚಾಂಡ ನಮ್ಮಂಜಿ ಆಂಬ್ಯುಲೆನ್ಸ್ನ ಸಮಾಜಕ್ಕೆ ದೀತ ಆ ಆಂಬ್ಯುಲೆನ್ಸ್ ಪದ್ದೋರ್ಮ ಸೇವೆ ಕೊರ್ಂಡು ಪದ್ದೋರ್ಮ ಸೇವೆ ಇಡ್ಲ ಎಂಕಲ ನಿಕ್ಕಲ ಎದುರು ಪುನಃ ಮೋನಣ್ಣೆ ಅರೇನು ತುಂಬ ದಿನಟ್ಟು ಮಲ್ಲ ವೇದಿಕೆ ಎಂಕ್ಲಿಗೆ ಸನ್ಮಾನ ಮಂಪನ ವಿಚಾರ ಉಂಟು ಆಂಡ ಇಂಥ ದಿನ ಅರೇನು ವಿಚಾರ ತಿರುಪವನ ಎಂಕ್ಲಿಗೆ ಬಾರಿ ಅಗತ್ಯ ಉಂಟು. ಕಾರ್ಯದರ್ಶಿ ರಂಗನಾಥ್ ಸಭೆ ಸುಧಾರಿಕೆ ಮಲ್ತೇರು.